ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. यस जबरदस्त आयन परफॉर्मेंस कोरियर नम SN वर्गो फ्रेंड्स सो अकल कॉम्पिटेटर आद नेक्स्ट टीम बरोंदुंडु गो हील साक्षी सो साक्षी कलाविदरन परफॉर्मेंस एंचोप्पु लास्ट टाइम साक्षी रेड पॉइंट्स गेद्दु विन आतिर सो ई सति कॉमेडी एंचोप्पु साक्षी रेड पॉइंट्स तिक्वा गोत्तुजि क्वेश्चन मार्क सो इत्ते अव मात रिवील आपनंचिन पोर्तु सो जोरायन चप्पाळे बडुदु लेट्स वेलकम गो हील साक्षी ऑन द स्टेज. ಇನ್ನೂ ಗುಣವಾಗದ ಗಾಯಗಳಿಂದ ಬೇಸತ್ತಿದ್ದೀರಾ? ಚಿರಿ ಗೋಹೀಲ್ ಒಂದು ಪರಿಪೂರ್ಣ ಶಮನದೊಂದಿಗೆ ನೆಮ್ಮದಿಯನ್ನು ಕಾಣಿರಿ. ಗೋಹೀಲ್ ಉಪಶಮನ ಮಾತ್ರವಲ್ಲ, ಶಾಶ್ವತ ಪರಿಹಾರ. ನಿಮ್ಮ ಹತ್ತಿರದ ಮೆಡಿಕಲ್ ಮಳಿಗೆಗಳಲ್ಲಿ ಲಭ್ಯ. ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯಿದ ಬಾನುಡು ಮೂಡಿಯೇ ಸೂರ್ಯಲ ಕಸಬುಗು ಬಲ್ಪಾಯೇ ಬಾಳ್ಬೆಡುತ್ತಲ್ ಪಾಯೇ ಕಸಬುಗು ಬಲ್ಪಾಯೇ ಬಾಳ್ಬೆಡುತ್ತಲ್ ಪಾಯೇ ಜೀವ ಕೊರ್ಪಿ ಕರ್ಣೀಯನಾ ಅಣ್ಣ ಬುತ್ತಿಗೆ ದಾದೇನೆ ಬೆಲುಗು ಈ ತೆಲುಗು ತಕೊಲ್ ಬರ ದಕ್ಕೆ ಬತ್ತದ ಇಡೀ ದಕ್ಕೆನ ಆಲ್ಮಂತ್ ಮಾಡ್ತೀರಿ ಒಂಜಿ ಕಕ್ಕೆಲ್ಲ ಉಡುಪುಜಿರ ಅಣ್ಣ ಚಾಲ್ ಚಾಲ್ ಏರಿ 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 ಚಾ ಇನ್ನ ಬೇಲ ಚರ್ಮಲ್ಪಗೆ ಆಟನೆ ಐಕೆ ಬೆಲ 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 ಎಲ್ಲರೇ ಎಲ್ಲ ಯಾlle ತಗದ ಬಾಲ ಯಾlle ಬೆಲ್ಲ ವೈಪ್ಲ ಯಾlle ಸಬಸ್ ಬೋಲ ಯಾlle ಆ ಗಂಧದ ಮುಂಡ ಯಾlle ಆ ಮುಂದೋಡ ಗಂಡ ಯಾlle ಆ ಕೈಟ್ಟುಕೋಲು ಯಾlle ಬೆರಿಟ್ಟು ಬಿಡೋಲು ಯಾlle ಬೆನ್ನಿಯರ ಕೈಕರ್ ಯಾlle ಬೆನ್ನಿ ಬಕ ಬಾರ್ ಯಾlle ತೂಲ ತುಲ ಯಾlle ತೂತು ವೈಟ್ಲ ಯಾlle ಸ್ವಾಮಿಯೇ ಅಯ್ಯಪ್ಪೋ ಏನೇನ್ ಅಂಬಲೆಪ್ಪುನ ಸರನುಲೆಪ್ಪು ಈವ ಕೆಂಚಿನವನ್ಯ ಯಾನ್ ಟೆಸ್ಟ್ ಮಂತೀನಿ ಆಂಡನೆ ನೋಡು ಇಲ್ಲ ಅಂಜನೆ ಆನೆ ಅದೇ ವಾನೆ ಅದೇ ನಿರ್ದನಿಕ್ಕೆ ದಿಬ್ಬನ ಗಂದೋಲ್ಯ ಎಂಚಿನ ಮದ್ಮೆದ ಹಾಲು ಅವ್ ದಪ್ಪನೆ ಅವ್ ಕಂದೋಲ್ಯ ನೆಟ್ಟು ಬಂಗಾಪ ನಾನು ಅನೆ ಅನೆ ವಾ ಮೊಕ್ಲೇಂ ಪುರ ತೂಲಾಗೆ ಮೊಕ್ಲಿಗೆ ಬೇಲೆಗೆ ಬರ ಸನ್ಯ ಅಂದನೆ ತಿರ್ಗದ ತಿನ್ಪುಣಾಕುಲು ಕಾಯಕವೇ ಕೈಲಾಸ ಅಂದ ವೆಂಕಪನ್ನೆ ಅಂತಾರೆ ಏರ್ ಬಂತೀನಿ ವೆಂಕಪನ್ನೆ ಓ ಸಾಹಿತ್ಯವತಿನ ಅವು ಕಾಯಕವೇ ಕೈಲಾಸ ಅಂದ ಬಸವಣ್ಣೆ ಬಂತೀನಿ ಬಸವನ್ನೇ ನಿಂಡ ಬಂತೀನಿ ವೆಂಕಪ್ಪನ್ನೇ ಎನ್ನ ಬರಿತೆಲ್ಲದರ ಆರು ಎಂಕ ಬಂತೀನಿ ಸಾಮೆ ಅನೆ ಅನೆ ಪಲ್ಲೆ ಸುನಾಮಿ ಬೈದಿರತ್ತ ಅಂದ ಏತು ದಿನ ಕುಲ್ದಾಲೆ ಏತು ದಿನ ಕುಲ್ದಾಲೆ ಏರೆ ಸುನಾಮಿ ಇರ್ಲ ಮಾಮಿ ಮಾವಿ ಅತ್ತೆ ಓಕ ಸುನಾಮಿ ಬಂದ ಎಂಚಿನ ಎಂಚಿನ ಅಲ್ಲ ವಾ ಇತ್ತ ನಂದಿನಿ ದಾಖಲೆ ನಾಲೆ ಬೋದು ಸುನಾಮಿ ದಾಖಲೆ ನಾಲೆ ಬತ್ತನ ಅಂಚತ್ತಿಯ ಬಕ್ಕ ಎಂಚಿನನೆ ಅವು ನಿನ್ನ ಒಂದು ಏನವತ್ತನ ಪ್ರಸವ ಅವು ಒಂದು ಕೊಚ್ಚಿ ಕೊಚ್ಚಿದ್ದು ಫೋನತ್ತ ಸಾಹಿತ್ಯನೇ ಅವು ಪ್ರವಾಹ ಈ ಪನ್ನಾಗ 15 ನಿಮಿಷ ಅದು ಪೂರ ಕೊಚ್ಚೊಂದು ಒಪ್ಪೆ ಪ್ರವಾಹ ಏ ಅನೆ ಕೂಡ ಈ ಸೇವೆ ಗೊತ್ತಿಲ್ಲ ನಮ್ಮ ರಿತೇಶ್ ಅಡ ಇಜ್ಜಿಗೆತ್ತ ಅಂದ ದಾದ ಅವ್ಯ ಪುಟ್ಟಿಯಾಗ ಮಗಳು ನಮ್ಮ ಬಟ್ರ ನಕಲ್ಡು ಒಂಜಿ ಬರೆ ಪಾಯಿರತ್ತ ಅವು ಜಾಗಟೆ ಜಾಕೆಟ್ ಹತ್ಯ ಜಾತಕ ಅವಿತ್ತ ಇಜ್ಜ ಅವು ಗೀತ ಕಡಕೆಂದು ಹೆಚ್ಚಿನ ಯಾನೇನು ರಾಕೆ ಬಲ್ಲರ ಕೊಡ್ತೀನ ಗೀತ ಟೈಲರ್ ಅತ್ತ ಬಟ್ರೇಡ ಮನ್ಪಾವಡಿ ಬೇತೆ ಅನೆ ಕುಡೊಂದು ಸೇವೆ ಗೊತ್ತಲ್ಲ ದಾದನೆ ಮುರಾನಿ ದುಬೈಗೆ ಇನಾಮುಡು ಶುಭಕರೆ ಹೋತಿನತ್ತ ಹೋಯ್ತು ಓತೀನಿ ಇನಾಮುಡು ಐದು ಬಹುಮಾನ ಬೋತಲ್ಲಿ ಇನ್ನ ಮತ್ತನೆ ಹೌ ವಿಮಾನ ವಿಮಾನೋಡು ಹೋತಿನತ್ತ ಶುಭಕರೆ ಬಾಲೆನ್ಗೆ ಇತ್ತ ಶುಭಕಾರ್ಯ ವಿಮಾನ ಪೆದ್ದಿಯನ ಶುಭಕರಣ ಬಡದಿ ಬೆದ್ದಿರಿ ಅಂದ ಆನೆ ಬಾಲೆಗೆ ಜನ್ಮ ಬರ್ನಿಗೆ ಬಾಲೆಗೆ ಸಾಹಿಲಿಂದ ಕುದಾರ್ದಿತ್ತೇಗೆ ಇತ್ತೆ ವಿಮಾನಾಡು ಪೆದ್ದಿನೆಟ್ ಪೋನಗ ಪೆದ್ದಿನೆಟ್ ಬಾಲೆಗೆ ಸಾಯಿಲೆಂದು ಪುದಾರ್ತೀರ ಒಲ್ಲ ಹೆಲಿಕಾಪ್ಟರ್ ಪೋನಗ ಪೆದ್ದು
ಪೋತುಂಡ ಮೇರಿಲಿಂದ ಇತ್ತು ರಾಜು ಜಾಗನೆ ಅವು ಹೆಲಿಕಾಪ್ಟರ್ ಜಪ್ಪು ನಾವು ಲೆತ್ತ ರಾಗಿ ಹೊಲದಾಗೆ ಗಾಳಿ ಗುಡಿಸಲು ಗುಡಿಸಲಿಗೆ ಹೋದೆ ಮಾತನಾಡಲು ನನ್ನ ಪತಿರಾಯರಿಗೆ ಎಂಚಿನ ಬೇ ಎತ್ರ ನಾರೆಂತೆ ಪೂಜಂತೆ ತತ್ರ ರಮಂತೆ ದೇವತಾ ಅಂದ ಕೇಂದಿಚನ ಬೇ ಓಲ್ ಪೊಂಜೋಕ್ಲೇನು ಪೂಜನೀಯ ಭಾವನೆ ತೂಪೆರಾವುಲು ದೇವತೆಯಲ್ಲಿ ನೆಲೆಸುವೆರೆಂದು ತಂಬೆ ಇನ್ನು ನಮ್ಮ ತುಳುನಾಡು ಬೇ ಪರಶುರಾಮ ದೇವರು 21 ಸುತ್ತು ಭೂ ಪ್ರದಕ್ಷಿಣೆ ಬತ್ತದು ದುಷ್ಟ ಶಕ್ತಿಯರನ್ನು ಕೆರ್ದು ತಾನು ಮಂತಿನ ಪಾಪ ಮರಿವರ್ಜನೆಗೋಸ್ಕರ ಸಹ್ಯಾದ್ರಿ ಪರ್ವತದ ಮಿತ್ತುಂತುದು ತನ್ನ ಆಯುಧ ನಂಚಿನ ಕೈ ಕುಡರಿನ ದಕ್ಕದು ಕಡಲ್ಗು ಉಂಡು ಮಂತಿಚ್ಚಿ ತುಳುನಾಡು ಮೇ ನೀರ್ದ ಕಂಬ ಪೊಲಿಯಂದಿ ಲೆಕ್ಕ ಮಣ್ಣು ದರುಣ ಕುಂದಂದಿ ಲೆಕ್ಕ ತೊಟ್ಟಿಲ್ದ ಸರ್ಪರಿ ಕಡಿಯಂದಿ ಲೆಕ್ಕ ಕಂಬಳದ ಪೂಕರ ಮಾಲಂದಿ ಲೆಕ್ಕ ನಮ್ಮ ನಾಗನಡೆ ಸರ್ಪಜಿಡೆ ಬಲಿಪ್ಪ ಬಾಯಿ ಪಂಚವರ್ಣದ ಪುಂಚ ಮಣ್ಣುಡು ನೆಲೆಯಾದ ಉದ್ಭವಾಯಿ ನಾ ಎಂಕುಲು ಕಡಲ್ಡು ಬೆಂಕುಣ ಕಡಲ ಮಗನಿಗೆ ದಂಬೆ ಅಂಚಾದು ನಿಕುಲು ಒಲ್ಪೊಲ್ತು ಬತ್ತದು ಒಂಜಿ ಪೊಣ್ಣನ ಶೀಲ ಆಲ್ಮನ್ ಪೆರ ಎಂಕುಲು ಬುಡ್ಪು ಜಂಬೆ ನಾನ ಎಂಕ್ಲೆನ ಪೊಂಡಲ ಮಲ್ಲೆಜಿ ಯಾನ ತುತ್ತಂಬೆ ಎಂಚಿನೇನೆ ನಾನು ಫಸ್ಟ್ ಟೈಮ್ ತುಯಿನ್ಯ ಏರ್ಲ ಪೊಣ್ಣುಲ್ಲ ಮಾನ ರಕ್ಷಣೆ ಅಂತಂಡ ನಮ್ಮ ತುಳುನಾಡದ ಪೊಣ್ಣುಲ್ಲ ಒಂಜಿ ಟ್ಯಾಂಕ್ಸ್ ಪನ್ಪೆ ಮೋಲ್ ಕೆಪ್ತಂಡೆ ಕೊರ್ನತ್ತೆ ಏ ಏರಿ ಗೈಡ್ ಈ ಯಾನು ಪಾಠ ಪುಸ್ತಕ ಅಂತ್ಯ ಅರ್ನ ಗೈಡ್ ಅಂದ ಎನ್ನ ಪುದರು ಪೂಪ್ಪ ಅಂದ ಹಾ. ಆರು ಆರು ರಷ್ಯಾ ಅಂಚ ರಷ್ಯಾ ಅಂಚದಲ್ಲಜ್ಜಪ್ಪ ಹೊರವರ ರಜಪ್ಪುನಾಗ ರಶ್ಯ ಅಪ್ಪು ಬೀಚಿಡಿ ಅಪ್ಪಗ ಪಾಪ್ಕಾರ್ನ್ ಸ್ವೀಟ್ ಕಾರ್ನ್ ಪುರ ಮಾರ್ಯಾರ ಅಂತ್ಯ ಆರು ಫಾರಿನರ್ ಆರೆ ಆರು ಗುತ್ತಿನಾರು ಏರಿಯ ಪುದರ ಇಂಚಿನಿ ಅಲೆನಾ ಅಲೆನೇ ಮಾರೆ ಅಲೆನಾ ಅಲ್ಲನೇ ಅನ್ನಿಜನ ಎತ್ತಿನ ಎಂಗ ಮಂಗಲಗಳ ಜಾನಕ್ಕೆ ಆ ಪೊಂಜೇನ ಕುದರೈನ ಅಲ್ಲ ಪುದಾರೆ ಅಲೆನಾ ಎಂಚಿನ ಪುದರನೆ ಅಲ್ಲೇನ ಕೊಜಪ್ಪು ಅಕ್ಲೇನ ಪುರ ಒಂಜೊಂಜಿ ಪುದರುಂಡು ಮಾರ ಹೆಚ್ಚಿರಿ ಹೌ ಇಸ್ ಇಟ್ ಇಸ್ ಪ್ಲೇಸ್ ಮೇಡಮ್ ಬಂಗುಡ ಬೂತಾಯಿ ಮುರು ಕೊಂತೆ ಕೊಲಥರು ಅಲ್ಲ ಅನೆ ಹಾಲು ಮೀನಿನ ಸಿಹಿ ಬಂತೀನಿ ಫ್ರೆಶ್ ಮೀನು ಸಿಹಿ ಬಂದ್ಬಿಡಿ ಏ ಸಿ ಫಿಶ್ ಬಂಡ ಕಡಲ್ದ ಮೀನು ಬನ್ನಿ ಅಂದ ಅಂದಯ್ಯ ಬಾಬು ದಾದಯ ಅವು ಕ್ರ್ಯಾಬ ಆಹಾ ಅವು ಪೊರ್ಬು ಅತ್ತ ಏ ಕ್ರ್ಯಾಬ್ ಬಂಡ ಜಂಜಿ ಜಂಜಿ ಅಂದ ಪಂಜಿ ಅಲ್ಲ ಮಕ್ಕಳೇ ಸರ್ಬತ್ ಬುಡ್ಗೆ ಸರ್ಬತ್ ದಾದ ನನ್ನ ಕೂಪನ್ ಕೊಡ್ತೀರಿ ಒಣಸಿ ಮನ್ಪುಡಿ ಏ ಶರ್ಬತ್ ಹತ್ತವು ಪೊಯ್ಯಡ್ ಜಪ್ಪುನ್ಗೆ ಅರೆಗೆ ಇಲ್ಲಡ್ ಜಪ್ಪೆರ ಜಾಗಿಜಿಗೆ ಅಂಚತ್ ಅರೆಗೆ ಕಲರ್ ಚೇಂಜ್ ಅವರಿಗೆ ಆರೆ ಇಂಜಂಬೆ ಕಂದೋಡಿಯ ಅಂಚತ್ಯ ಒಂದು ಬೆಚ್ಚ ಬೆಚ್ಚ ಪೊಯ್ಯಡು ಜಪ್ಪುನು ಅಪ್ಪಂಡ ಒಂಜಿ ಬೇಲ ಅನ್ಪು ಹಾ. ಟೌನ್ ಅಲ್ದಲ್ಪ ಕಡ್ಲೆ ಮಾರನ ಅಜ್ಜಿಲ್ಲೇರಿ ಅರ್ನ ಬಲನೇಲು ಬೆಚ್ಚ ಪೊಯ್ಯ ಉಂಡ ಇಟ್ಟು ಜೆತ್ ಬರಲ್ಲ ಎಂಚಿನ ಆನೆ ಮೇಡಮ್ నేను తూనగా ఏం కొంచెం నేనే పాపుండియా ದಾದನೆ आ उन पुनर्जीवन पण आणि जो कोण मका सत्मानता तो मोरे झालरी तुमचे घरातलो उजवाड फालवाला आका मोगांचो थालतन पाडला संसार सांडून तो पायस पावला आमचे काळजारी अमर झाला आमचे कुटुंबांनी बेटवाची मोगाचे काणीक आम्ही ವಾಮೀನು ಒಂಜಿ ಮೀನಿ ಮೋಂತು ಬರ್ಪುನ ಮರಣ ನಾನು ಮಕ್ಕಳ ಸೈದಿನ ಪುನನೆ ಮಕ್ಕಳು ಇಂಚೇನೆ ಕಡ್ಲ ಬರಿಟಿ ಬತ್ತದು ಚೇಚಿ ನಮ್ಮ ಜವನೇ ರವೆಂತುದು ಚೋಚಿ ಪಪ್ಪ ಏ ಆರು ಪಪ್ಪ ಬಣ್ಣತ್ತೆ ಮಗ. ಎನ್ನ ಪುದರು ಪೂ ಅಪ್ಪ ಬಣ್ಣ ಅಟ್ಲೆ ಅಲ್ಪ ಬಜೆ ತಿಕ್ಕು ಜತ ಅಂಚ ನಾಲೈ ಸಮ ಮರ್ ಮೇಡಮ್ What is this? how food you are a dead body What? You not bitch? ಅನೆ ದಾದ ಬಗ್ಗೆ ಹೊಣಂಬೂರು ಬೆಚ್ಚಿಗೆಂದೆ ಸುರತ್ಕಲ್ ಬೆಚ್ಚಿಗೆಂದೆ ಕಾಪು ಬೆಚ್ಚಿಗೆಂದೆ ಹಾ. ಒಂದು ಅವು ಬ್ಲೇಡಿ ಬೀಚ್ ಅವು ಬ್ಲಡಿ ಬೀಚ್ ಪಾರಿಂದ ಅದು ಏ ಆರ್ ನಿಕ್ಲೆ ನೆರ್ನಿ
ಗೆತ್ತು ಬಾಡ್ಲಾಗಲಂದಿ ಏನ ಗೆತ್ತು ಬಾಡ್ಲಾಗಲಂದಿ ಅಂದಮೆ ಎಂಕುಲು ಗೆತ್ತು ಬಾಡ್ ನಕುಲೆ ಕಡಲ್ಡಿ ಏತ್ ಮಲ್ಲ ಮೀನು ಪಡು ಏತ್ ಗಿಂಜ ಮೀನು ಪಡು ಎಂಕುಲ್ ಗೆತ್ತು ಬಾಡುವಂಬೆ ಏರ್ ನಾನೇ ಪುನಃ ಬತ್ತು ಬೂರಾಡು ಏರ ಲಾಗಿಯಾಡು ನಿಕ್ಲೆಲಕ ವಾಟ್ಸಪ್ ಅತ್ತು ನುಂತು ಜಂಬೆ ಗೆತ್ತು ಬಾಡ್ ನಕುಲ್ಬೆ ಕಡಲ ಗರ್ಪಡು ಉದಿತು ಬತ್ತಿನ ಎಂಕುಲ್ ಕಡಲ ಮಗ ನಕುಲ್ಬೆ ಮೂಡಾಯ್ ಬಡ್ಡಾಯ್ ತೆನ್ಕಾಯ್ ಬಡಕ್ಕಾಯ್ ಕೋಡೆ ಓಡೆ ನಿಲಿಕೆ ಕೊಡ್ಡಾಯಿ ಅತ್ಯ ನಿಮಗೆ ಕಡಲ್ ಜಪ್ಪರೆ ಪೋಡಿಗೆ ಆಪುಜ ಎಂಚ ಪೋಡಿಗೆ ಆಪುಜ ಅನೆ ದಾದನೆ ಪೋಡಿಗೆ ಬಂಡ ದಾದನೆ ಅವಿಯ ಹಾ? ಈ ಬಟಾಟೆ ಕೆರೆಂಗ್ ಬದನೆ ಪುರ ಕಿಸ್ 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 ಮಾಡ್ತದಿ ಕಡ್ಲೆ ಇಟ್ಟು ಇದಕ್ಕೆ ಮುರ್ಕದ್ ಎಣ್ಣೆ ಉಟ್ಬರತ್ತ ಅವು ಪೋಡಿಗೆ ಅವು ಕಾರ್ ಸೀಟ್ ಕಾಮತಿರ್ ಬುಡ್ಪಿರ್ಗೆ ಅವು ಪೋಡಿಗೆ ಅಂದೇ ಎಂಕ್ಲೆ ಗಂಚ ಪೋಡಿಗೆಚ್ಚಿ ಎಂಕುಲ್ ಪೆದಿ ಅಪ್ಪನ ಆಶೀರ್ವಾದದೆ ತಂದು ಇಲ್ಲರ್ದು ಪಿದಾಡುವ ಕಡಲ್ಗ ಎಂಕುಲ್ಲ ಒಂಜಿ ಮಿಲಿಟರಿ ಪುನ ಸೈನಿಕರ್ಲ ಎಂಕುಲು ಓಡ ಪತ್ತೊಂದು ಕಡಲ್ಗ ಪೋಯಡ ಏಪ ಪಿರಬರ್ಪ ಗಾಲಿಯ ಬರ್ಸ ಚಲಿಕಿ ಏಪ ಇಂಚಿನ ಪಂದು ಧೈರ್ಯ ಇಜ್ಜಿ ಪೋಡಿಗೆ ಪಂಪಿನ ಜಾಯ್ ಮಾನಡಿಜ್ಜಿ ಎಂಕ್ಲೆಗ ಎಂಕುಲು ಕಡಲ ಮಗನ ಕುಲ್ಲೆ ಅನೆ By the by, ಹಾ Nicola Pujaru. ಆ ಅನೆ ಇಚ್ವಲ I know little bit chulu. ಅಂತೀನಿ ನಿಕಲ್ನ ಪುದರ್ದ ಆದಾಗೆ ಅಲೆ ಇಂಗ್ಲಿಷ್ ನೋಡ ತುಳುಟು ನೋಡ ಅರೆ ಇಂಗ್ಲಿಷ್ ಬರ್ಪಡ ಅಥವಾ ತುಳು ಬರ್ಪಡ ಇಂಗ್ಲಿಷ್ ಬಾನಾಡು ಆಚಾನ ಎನ್ನ ಉದಾರ ಕಮ್ ಬ್ರದರ್ ಪಂಡ ಕಮ್ ಬ್ರದರ್ ಹೆಚ್ಚಿನೆ ಬಾ ಬನ್ನಿ ಇಲ್ಲ ಎನ್ನ ಸ್ಮೆಲ್ ಬ್ರದರ್ ಪಂಡ ವಾಸನ್ನಿ ಅಂಚ ಬಂದು ಎನ್ನ ಬಡಿದಿ ಪಣ್ ಪೂಜಾಲ್ ಏತೇ ವಾಸನೆ ಬರಡ ಆಲ್ ಪಣ್ ಪರಿಮಳನೆ ತುಳುನಾಡು ಒಂಜಿ ಸಂಪ್ರದಾಯ ಉಂಡು ದಾದ ಕಣ್ಣನ್ನ ಬೊದರು ಬೊಡಿದಿ ಪಂಡ್ರೆ ಅಂಚ ಅಲೆಗಿ ಯಾನಿ ಏತ್ ಪರಿಮಳ ವಾಸನ್ನಿ ಪಣ್ ಪೂಜಾಲ್ ಅನೆ ನಿನ್ನ ಭಂಡಾರ ಏತು ಮಲ್ಲಪ್ಪಿಯ ಜ್ಞಾನ ಭಂಡಾರ ಅಂಚ Wow, what a beautiful country. ಬಟ್ಟಿದ ಕಂಟ್ರಿ ಏಪಲ ಬರವಲ್ಲಿ ಐಟ್ ಪೂರ ಹಾಲಾಪುಡು ಹೆಂಗ್ಸ್ ಬಾಪುನು ಲಿವರ್ ಲಿವರ್ ಪೂರ ಹೋಗ್ಬಿಡು ನಿಕ್ ಫಸ್ಟೇ ಪಂಡ್ರೆ ಅಬ್ಜ ತಂಕ ಆಲಾಪುನು ಕ್ಯಾನ್ ಮುರಣಿ ಅಂತ ಪರ್ತ ಅನ್ಸತ್ತಿ ಆರ ನಮ್ಮ ದೇಶ ಎಡ್ಡೆ ಬಣ್ಣಿ ಅಂದ ಓಕೆ Mr. Papa, Yes. what is famous in you? ಮುಲ್ಪ ಪ್ರಸಿದ್ಧ ಪ್ರಖ್ಯಾತ ದಾದ ಉಂಡಿಗೆ ಮೂಲು ಖಂಡಬಟ್ಟ ಪ್ರಸಿದ್ಧ ಪ್ರಖ್ಯಾತ ಪುಲ್ಲ ಕಾಂಡ 4 ಗಂಟೆಗೆ ಬಾಂಗ್ 5 ಗಂಟೆಗೆ ಭಜನೆದ ಸಾಂಗ್ 8 ಗಂಟೆಗೆ ಚರ್ಚ್ದ ಡಿಂಗ್ ಡಾಂಗ್ 5 ಬಕ್ಕ ಸುರಾಪುನು ನಮ್ಮ ತುಳುನಾಡ ಚಾವಡಿಡು ಅವೇತು ಕಾರ್ಣಿಕದ ಪುರುಷರು ಮಾಯ ಬುರ್ತು ಕಾಯ ಸೇರಿನ ಎಳುವೆರ ಸಿರಿಕುಲು ಕುತ್ತುದ ಗತ್ತು ಕಡಲದ ಮುತ್ತು ಒಂಜಾದ ಸೇರ್ರಾಗ ನಮ್ಮ ತುಳುನಾಡ ಚಾವಡಿ ಏತು ಪೊರ್ಲುಂದು ತೂತರ ತಂಗಡಿ ಫಲ ಎಲ್ಲ ನಮ್ಮ ಓಕೆನು ಸಾರುನ ತುಳುನಾಡ ಸಿರಿ ಪಪ್ಪನಾಡು ಕ್ಷೇತ್ರದ ದಂಡು ಕಲ್ಲನ್ನು ಪೊರ್ಕಂಡೆನೆ ಲಕ್ಕ ಒಂದು ಮತ್ತಿನ ಜಗದಂಕ ಮಲ್ಲ ಬಲ ಭೀಮೆ ಅಗೋಳಿ ಮಂಜಣ್ಣೆ ಸತ್ಯಡು ನಡತಿನಾಗ ತಿಗಲೇಡು ಸಾಗಿ 12 ನಡತಿನಾಗ ಸೂರ್ಯನು ಸಾಧಿ ತೋಜಾಯಿನ ಸತ್ಯ ಮೀರೆರೆ ಕೋಟಿ ಚೆನ್ನಯ್ಯರೆ ಬ್ಯಾಂಡ್ ಟೋಲು ದಾಸೆಡು ಕೂಡಿನಂಚಿನ ಬಿಲಿನಲ್ಲಿಗೆ ತುಳುನಾಡದ ಗಂಡುಗಳೇ ಯಕ್ಷಗಾನ ಕೋಲ ಕಂಬುಲ ಅಂಕ ಆಯನ Mr. Papa, ಮೇಡಮ್ how many types of nuts are available in here? ನಿಂಗೆ ಪಾಡುವರತ್ತ ಅಂದ ಭಯ್ಯನ ಗೊತ್ತೂರು ಮೈ ಕೈ ಬೇನೆ ಚೂರು ಪಾಡು ಅನ್ಸತ್ಯ ನಿಗ್ಲು ಪಾಡೋರತ್ತ ಬಲೆ ಬಲೆ ಆಯ್ತು ವಾವ ನಮನಿದ ಬಲೆ ಉಂಡಿಕೇನೆಂದು ಆಯ್ತು ಕೆಲವು ನಮ್ನೆದ ಬಲೆ ಉಂಟು ಅಟ್ಟು ಬಲೆ ಹಾ. ಮಾಟು ಬಲೆ ಹಾ. ರಾಣಿ ಬಲೆ ಹಾ. ನಗರ್ ಬಲೆ ಕಂಸಾಲೆ ಹಾ. ಕೋಡ್ ಬಲೆ ಕಡಂದಲೆ ಒಕ್ಕ. ಸತೀಶ್ ಬಂದಲೆ ಇನ್ನ ಅಮ್ಮೆ ಮಾಬಲೆ ಮೂಜಿಗಾಸ ಹೆಚ್ಚಿದೆ ಹೆಗ್ರೆ ಮಕ್ಕಳಲ್ಲ ಪುನಃ ಅಣ್ಣೆ ಒಂದು ಮಲ್ಲ ಬಲೆ ಓ. ತಪ್ಪಲೆ Mister, types of fishes on here? ದಾದಕ್ಕೆ ಮುಲ್ಪ ವಾವ ನಮನಿದ ಮೀನುಂಡಂದು ಕೇನಂದಿಲ್ಲ ಅಂದ್ ಎಂಕಾರ ಟೈಮ್ ಮಾಡಿ ಬಲ್ಲ ಕಾಂಡು ಮೀನು ಕೆಲವು ನಮ್ನೆದುಂಡು ಪಂಗುಡ ಬೂತಾಯಿ ಬೊಲಂಜಿ ಅಡಮೀನು ತಾರು ಮೂರು ಕೊಡ್ಡಾಯಿ ಕಾನ ಬೇರ್ಬಾಯಿ ಮಂಗ್ ಮಂಗ್ ಬೊಕ ಮರುವಾಯಿ ಬೊಕ್ಕ ಎರಬಾಯಿ ಅನೆ ಹೆಚ್ಚಿನ ಈ ಮರ್ಕ ಮೇನ ಇಜ್ಜಪ್ಪ ಎಂಕು ಮರ್ಕ ಪುಚಿ ಯಾನ್ ತಿಳಿಯ ಗಂಜಿ ಬೈಡೇನ ಪರ್ದು ಹೋಯ್ತು ಕೋಡಂತ ನಿದ್ರೆ ಗಜ್ಜಿರ್ದ ಅಂಚ ಮರ್ಕ ಅಂಚ ಕೆಲವು ನಮ್ನೆದ ಮೀನು Wow, Mangalore people are very respected people. They're giving a lot of respect to everyone. I like it.
ಕರೆಕ್ಟ್ ಮೇಡಮ್. ದಾದ ಓ ತಪ್ಪಲ್ಲ ದಾದಗೆ ಮೇರ್ ಪಂಪಿನಿ ಹಾ. ಪುಡ್ಲದ ಜನಗಳು ಪರವರ್ದಲ್ಲ ಎಡ್ಡೆ ಮರ್ಯಾದೆ ಗೊರ್ಪೇರು. ಅವು ಕರೆಕ್ಟ್ ಮೇ ನಮ್ಮ ಭಾರತ ದೇಶನೇ ಅಂಚೆನೆ ಮೇ ಪ್ರತಿಯೊಂದು ರಾಷ್ಟ್ರ ರಾಜ್ಯ ಭಾಷೆಗೆ ಭಾರಿ ಮರ್ಯಾದೆ ಕೊಡ್ತೀನ ನಮ್ಮ ದೇಶ ಬೇ. ನಮ್ಮ ದೇಶದ ಪ್ರಧಾನಿ ಲಂಚನೆ ಬೇ ಪೂರಾ ಪರ ಊರುಗಬಹುದು ಎಂಕ್ಲೆನ ಊರುಗು ಬಲ್ಲ ಎಂಕ್ಲೆನ ಊರದ ಸಂಸ್ಕೃತಿ ತೂಲೆ ಸಂಪ್ರದಾಯ ಲೆಪ್ಪೋಲೆ ಕೊಡ್ತು ಲೆತ್ತಿನ ಪ್ರಧಾನಿ ಬೇ. ಅಂಚಿತ್ತಿ ದೇಶದ ಪುಟ್ಟುದಿನ ಎಂಕುಲು ದೇಶಾಭಿಮಾನಿ ಎಂಕುಲು ಅಂಚಿತ್ತಿ ದೇವ್ರದಕ್ಲೆ ಮರ್ಯಾದೆ ಬರಂದಕ್ಕಲು ನಮ್ಮ ಉಡಂಜಿನಿಕ್ ಗೊತ್ತುಂಡ ನಮ್ಮ ತುಳುನಾಡ್ದಕ್ಕಲು ತುಂಬುದ ಸಂಸ್ಕೃತಿನ ಬಿಡ್ತು ಜೇರ್ಬೆ ಇತ್ತಲ್ಲ ಇಲ್ಲ ಬಾಕಿಲ್ಗೆ ಏಲಾಂಡಲ್ಲ ಬತ್ತುಂಡ ಒಂಜಿ ತುಂಡು ಬೆಲ್ಲಲ್ಲ ಒಂಜಿ ಚೊಮ್ಮು ನೀರು ಕೊರ್ಪಿನ ಸಂಸ್ಕೃತಿ ಮೇ ನಮ್ಮ ಅತಿಥಿ ದೇವೋ ಭವ ಬೇ. ಎಲ್ಲ ಕೋಡೆ ತಿಂತೆ ಬಂಗಡೆ ತವ ಅವೇ ನಾದುವ ನಿಗ್ಲಿ ಈ ನಮನಿ ಬೆನ್ಪರತ್ತ ನಿಗ್ಲಿ ಸರ್ಕಾರದಾಗ್ಲದಾಲ ಸವಲತ್ತು ಸವಲತ್ತು ಒಲ್ತು ಇತ್ತೆ ಪಾರ್ಮೋಲಿಮ್ ಲೇಪನ ಪಾಡ್ದಂದು ಗೋವಾಗ ಆಮದು ಮನ್ಪುರ ಎಲ್ಲ ಉಂತದಿರು ಅದೇ ಆಮದು ಫಲ್ತಿ ಜಡ್ಲ ಮಲ್ಲಜ್ಜಿ ಮಾಮದು ಬಟ್ಟಿ ಇಲ್ಕೆ ಮೀನ್ ಕೊನೊಪ್ಪಿ ಆಮದಕ್ಕೆ ಬೇರೆ ಆಪುಂಡೆ ಬಟ್ಟಿ ಬಟ್ಟಿ ಕೊಂಡು ಮೂಲ ಆಮದು ಆಪುಜೆ ಇಂದಮ್ಮೆ ಕುಡಂಜಿ ದಾದ ಗೊತ್ತುಂಡ ತುಂಬುದ ಕಾಲಾಡು ರಂಪೋನಿ ಮೀನುಗಾರಿಕೆ ಎತ್ತಂಡು ನೇಲ್ಯ ರಂಪೋನಿ ಬೊಕ್ಕ ರಾಣಿ ರಂಪೋನಿ ನಂಚ ಬೇತೆ ಬೇತೆ ಎತ್ತನ್ ಬೇ ಇತ್ತ ರಂಪೋನಿ ಪುರ ಇಜ್ಜಿಂಬೆ ಈ ಇಂಜಿನ್ ಬತ್ತುಂಡತ ಹೈಕ್ ಮೈ ಪೆರ ಎಣ್ಣೆಲ್ಲ ತಿಕ್ಕುಜಿ ಗೊತ್ತುಂಡ ಕೆಲವು ಬೋಟ್ ಪಾಡುವೆ ರಾಣ ಮೀನು ತಿಕ್ಕುಜಿ ಮೊಕಲು ಪಾರ್ಮೋಲಿಂ ಲೇಪನ ಪಾಡ್ದೇರಿಂದ ಪನ್ಪೇರತ್ತ ಮೀನಿಗೆ ಆ ಕಡಲಗೆ ಆ ಮಲಮಲ್ಲ ಕಂಪನಿ ದಕ್ಲು ಬಿದೇವ್ರದ್ದು ಬತ್ತದು ಏತ್ ಕೆಮಿಕಲ್ ಬಿಡೊಂದುಲೇರು ಏತ್ ಮೀನು ಸೈಯೊಂದುಂಡು ಏತ್ ಜನ ಸೈಯೊಂದುಲೇರು ಅವೇನು ಪನ್ಪೇರಂಬೆ ದಮ್ಮೆ ಎಂಕುಲು ಕಡಲ್ದ ಜೋಕುಲು ಎಂಕ್ಲೆಗ್ ಕಡಲ್ಡೆ ಬೆಂದದು ಆ ಮೀನನ್ನು ಪತ್ತದೆ ಎಂಕ್ಲೇನ ಬೊಡಿ ಜೋಕ್ಲೇನ ಬೊಂಜಿ ಜಿಂಜಾಡು ಏತ್ ಬಂಗೊಂಡು ಗೊತ್ತುಂಡ ಒಂಜಿ ಸಾಲ ತೆತ್ತದು ಮಲ್ಲ ಬೋಟ ಓಡನ ಪಾಡ್ನ ಆ ಸಾಲ ಸಂದಾಯರ ಒಂದೆ ಎಂಕ್ಲೆ ಮೀನ್ ತಿಕ್ಕಂದೆ ದಕ್ಕೆಡ ಅವೇತ ಬೋಟ್ರು ಉಂತುದಂಬೆ ತಮ್ಮ ಎಂಕ್ಲೆಗ್ಲ ಬೊಡಿ ಜೋಕುಲು ಎಂಕ್ಲೇನೆ ಆ ಬಬ್ಬರಿ ಎಲ್ಲ ಮಾರಿ ಅಮ್ಮಲ್ಲ ಕೈ ಬುಡ ಇರ್ಮೆ ತಮ್ಮ ಎಂಕ್ಲೆ ನಂಚಿನಕ್ಲೆಗ್ ಇತ್ತ ಒಂಜಿ ಜನ ಮಲ್ಲ ವೇದಿಕೆ ಕೊರ್ದು ಎಂಕ್ಲೇನ್ ಮಾತ ಒಟ್ಟು ಮಂತದು ಈ ವೇದಿಕೆ ಉಂತದು ಪೊರ್ಲು ತೂರ್ಂದುಲ್ಲೇರ ತಂಬೆ ಎಂಕುಲ್ಲ ಆರ್ಲ ಕಡಲಡು ಉದಿಟ್ಟು ಬತ್ತಿನ ಕಡಲಪ್ಪೆ ಜೋಕುಲು ಮೊಗವೀರೆ ನಮ್ಮ ಲಕ್ಷ್ಮಣೆರ್ಲ ಏನು ಬಲ್ಲೇವರಿ ನಮ್ಮ ಕಾರುಮಾರೋ ವೀರರೋ ಮೊಗ ವೀರರೋ ನೀನು ಹಿಡಿಯೋದೆ ನಮ್ಮ ಕಾರುಮಾರೋ. ಓಕೆ ಸೊ ಗೋ ಹಿಲ್ ಸಾಕ್ಷಿ ಬಾರಿ ಪೊರ್ಲುದೊಂಜಿ ಪರ್ಫಾರ್ಮೆನ್ಸ್ ಕೊರೆರು ಜೋರಾಯಿನ ಚಪಾಳೆ ಕೊರಡು ಫಾರ್ ಗೋ ಹಿಲ್ ಸಾಕ್ಷಿ ಫಾರ್ ದ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ದೀಪಕೆರೆ ಇರ ಮಾಸ್ ಡೈಲಾಗ್ಸ್ ಮತ ಕೇಂದ್ರ ನನ್ನ ಇರೇನ CPL ದ ಒಂಜಿ ಮಾಸ್ ದೀಪಕ್ ಲೆಪ್ಪೋಡ ಅಂದಾಪುಣಿಂಗ್ ಸೊ ಬಾರಿ ಶೋಕದ ಒಂಜಿ ಮಲ್ಲ ಡೈಲಾಗ್ ಹಾಕೇರಿ ನಿಜ ಅದ್ಲ ಫ್ಯಾಕ್ಟ್ಸ್ ದಾದ ಒಂದು ಸತ್ಯಾಂಶಲು ಪೂರ ಎಂಚ ಕಲ್ಪುವರು ದೀಪಕ್ ಅವ ಯಾರು ಪಂಡಿರುತ್ತೆ ಬಂಡಾರ ಉಂಡು ಐದು ಜಾಪಿನ ಒಂಜಿ ಓ ಅಂಚ ಓಕೆ ಸೊ ವೆಲ್ ನಮ್ಮ ಕೇನ್ಗ ಜಡ್ಜಸ್ ನಕಲ್ದ ದಾದ ಎಂಚಿನ ಸೊ ನಮ್ಮ ಇನ್ನಿದ ಗೆಸ್ಟ್ ಜಡ್ಜ್ ಸೊ ಲಕ್ಷ್ಮಣ್ ಮಲ್ಲೂರು ಸರ್ ಪಲ್ಲೆ ಸರ್ ಗೋ ಹಿಲ್ ಸಾಕ್ಷಿ ದಕ್ಲ ಪರ್ಫಾರ್ಮೆನ್ಸ್ ಎಂಚಾನ್ ನಮ್ಮ ತುಳುನಾಡ ಸಂಸ್ಕೃತಿ ಕರುನಾಡ ಸಂಸ್ಕೃತಿ ಎಂಚಿನ ನಮ್ಮ ದೇಶದ ಸಂಸ್ಕೃತಿ ಎಂಚಿನ ಅಂದು ಬಾರಿ ಪುರ್ಲುಡು ಅವಳು ಎಂಕ್ಲೆಗ್ ವಿವರ ಮಲ್ತ ಕೊರಿಯರು ಜನಕಲ್ನ ಮನಸ್ಸಿಗೆ ಮುಟ್ಟುಂಡು ನಿಕಲು ದೇತೊಂದಿನಂಚಿನ ಒಂಜಿ ವಿಷಯ ಅವು ಭಾರಿ ಎಡ್ಡೆ ಒಂಜಿ ವಿಷಯ ಮೀನುಗಾರರ ಸಮಸ್ಯೆ ಮೀನುಗಾರರ ಎಂಚಾಪುರ ಅವೇನು ಫೇಸ್ ಮಲ್ಪೇರಂದು ಎಡೆಡ್ಡೆ ವಿಷಯ ತಂದು ನಲ್ಲ ಎಡೆಡ್ಡೆ ಒಂಜಿ ನಿಖಲ್ ಪ್ರದರ್ಶನ ಕೊರಿಯರ ನಿಖಲಿಗೆ ತಾಕತ್ತುಂಡು ನನ್ನ ದುಂಬುಗು ನಿರ್ದಲ ಎಡೆಡ್ಡೆ ಪ್ರದರ್ಶನ ಕೊರಲೆ ಕಾಮಿಡಿಗೆ ಬಂದಾಗ ಕಾಮಿಡಿಗೆ ಒಂಚೂರು ಜಾಸ್ತಿ ಒತ್ತು ಕೊರಲೆ ಗಂಭೀರ ಸಮಸ್ಯೆ ಬಂದಾಗ ಗಂಭೀರದ ಸಮಸ್ಯೆನೇ ದೇತೊಂದು ಪೋಲೆ ಬಂಡದು ನಾನು ಈ ಸಂದರ್ಭ ನಿಖಲಿಗೆ ವಿಶ್ ಮಾಡ್ತದೆ ಎನ್ನ ಶುಭ ಹಾರೈಕೆ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಲಕ್ಷ್ಮಣ್ ಮಲ್ಲೂರು ಸರ್. ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ಪನ್ಲೆ ಸರ್ ಗೋ ಹಿಲ್ ಸಾಕ್ಷಿ ಲಾಸ್ಟ್ ಒಂಜಿ ರಡ್ಡ್ ಎಪಿಸೋಡ್ ಒಂಜಿ ರಡ್ಡ್ ಸಲ ಪಂಡರು ಆಡಿಯನ್ಸ್ ಇರೆಗ್ ಇರ್ನ ಪಂಚ ಡೈಲಾಗ್ ಕ್ಲಾಪ್ಸ್ ಹಾಕ್ತಾರೆ ಸೊ ಅವೇ ಇರೆಗ್ ಸರ್ಟಿಫಿಕೇಟ್ ಆಡಿಯನ್ಸ್ ಕೊರ್ಪುನ ಸರ್ಟಿಫಿಕೇಟ್ ಉಂಟದು ಮಲ್ಲ ಸರ್ಟಿಫಿಕೇಟ್ ఒక ಮೊಗವೀರ ಸಮುದಾಯನ ಮೊಗವೀರ ಜನಾಂಗದ ಒಂಜಿ ವ್ಯಕ್ತಿಗೆ ಎಂಚಿನ ಒಂಜಿ ಉನ್ನತ ಸ್ಥಾನ ನೀರು ಕೊರಿಯರು ಅಲ್ಪ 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 ಪಂಚ್ ಡೈಲಾಗ್ ಕೊರಿಯರು ಭಾರಿ ಶೋಕ್ ಇತ್ತನು ಭಾರಿ ಖುಷಿ ಆಣಿಕ್ ಪ್ರಾಯಶಃ ಕಾಮಿಡಿ ಪಂಚದ ಬದಲು ಆಯ್ತು ಆಲ್ಟರ್ನೇಟಿವ್ ಆದ ಇರ ಅಂಚಿನ ಫ್ಲೋತ ಡೈಲಾಗ್ ಕೊಡ್ತಾರೆ ಎಂಕುಲು ಯಾಪಲ ಕಾಮಿಡಿ ಪಂಚಿಗೆ ಎಂಕುಲು ಮಾರ್ಕ್ ತೆರ್ಪುವ ಬಟ್ ಇನ್ನು ಎಂಕುಲು ಕಾಮಿಡಿ ಪಂಚ್ ಇಜ್ಜಂದೇನೆ ಕೆಲವು ಮಾರ್ಕ್ ತೆರ್ತದೆ ಅದಾಪನ ಇರ್ನ ಆ ರೀತಿದ ಒಂಜಿ ಫ್ಲೋ ಇತ್ತನೆ
ಆತ ಪೊರ್ಲುಡು ಇರು ಪರ್ಫಾರ್ಮ್ ಮಾಡ್ತಾರೆ ಅದಕ್ಕೆ ಪೂರಕವಾದ 3 ಜನ ನಿಕ್ಲ ಒಟ್ಟು 4 ಜನ ಆರ್ಟಿಸ್ಟ್ ನಕಲ್ನ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಅಂಡ್ ನಿಕ್ಲಿಗೆ ಎಡ್ಡ ಭವಿಷ್ಯ ಉಂಡು ಆತ್ ಮಾತ್ರ ಅನ್ಪನ್ಪೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ, ಸೊ ಶಶಿ ಸರ್ ಭಯಂಕರ ಇಂಪ್ರೆಸ್ ಸರ್. ಮಾಸ್ ಡೈಲಾಗ್ ಮಾಸ್ ದೀಪಕ್ ಅಂತ ಪನೋಲಿ ಸರ್. ನಾನು ದೀಪಕ್ ರಿಯಲಿ ಮಾಸ್ ದೀಪಕ್. ದೀಪಕ್ ಇರ್ನ ಊರೋಲು ಕುಡುಪು ದೀಪಕ್ ಇದು ಕುಡುಪು ಅಂತ ಪಾಡೋನು ದೀಪಕ್ ದೀಪಕ್ ಕಾವೂರ್ ಪಾಡ್. ವೈ ವೆರಿ ಗುಡ್. ಸೂಪರ್ ನುಲ ಮಾಸ್ ಯಾ. ಓಕೆ, ಸೊ ವೆಲ್ ರಾಮ್ ಸರ್ ಪನ್ಲೆ ಸರ್. ಎಸ್, ಕರಿನ ಎಪಿಸೋಡ್ ಒಂಜಿ ಕೃಷಿ ಪರಂಪರೆ ಕೃಷಿಕರನ ಪರವಾದ ಒಂಜಿ ಇಡೀ ಕಾಮಿಡಿ ಲೆಕ್ಕದ ಪಾಡ್ಪೆದರಿ ಆ ನಿರರ್ಗಳತೆ ಕೃಷಿತ ಒಂಜಿ ಬೆನ್ಪುನ ಪೊಂಜೋಕುಲು ಅಕಲ್ ನಟ್ಟಿ ಮನ್ಪುನ ಟೈಮ್ ಅಕಲ್ನ ಪಾಡ್ದನಲು ಅಕಲ್ನ ಉರಲು ಅಕಲ್ನ ಪಾತೆರಲು ಅವು ಮಾತ ಬಾರಿ ಶೋಕ್ ನಿರರ್ಗಳತೆ ಅದು ಎಡ್ಡೆ ಸಂಭಾಷಣೆ ಮತ್ತ ಕುಡ್ಬೇಕು. ಇಡೀ ತಂಡ ಒಂಜಿ ಎಂಜಿನ ಪನ್ನಾಗ ಆ ರೀತಿಯ ಸಂಭಾಷಣೆದ ಗಟ್ಟಿತನ ಉಂಡು ನಿಕಲ್ಡ ಮಾತಾಡಲ್ಲ. ದೀಪಕ್ ಎಡಲ ಅಂಚನೆ ಬಕ್ಕ ಮೆರಡಲ ಅಂಚನೆ ಎಡ್ಡೆ ಗಟ್ಟಿತನ ಉಂಡು. ಅವೇನು ನಿಕಲು ತೊಷ್ಪಾದ್ ಕೊಡ್ತಾರೆ. ಈ ಸಲ ನಿಕಲು ಮೀನುಗಾರ ಸಮುದಾಯದ ಮಿತ್ ಅವೇನು ಒಂಜಿ ಸ್ಕ್ರಿಪ್ಟ್ ಮಂತೊಂದು ಸ್ಟೋರಿ ಮಂತೊಂದು ಐತ ಮಿತಿ ಕಾಮಿಡಿ ಕೊಡ್ರೆ ಹಾಕೊಂಡು ಆ ಪ್ರಯತ್ನನು ಮಂತದಾರೆ. ಎಸ್, ಕಂಪೇರ್ ಮನ್ಪನಾಗ ಒಂದು ಕಾಮಿಡಿ ಪಂಚ್ ಒಂದು ನಲ್ಲ ಬೋಡಿತರಿಂದ ಇಂಕ ಆವೊಂದಿತ್ತನಲ್ಲ ಇಡೀ ಟೋಟಲ್ ಸ್ಕ್ರಿಪ್ಟ್ ಉಂಡತೆ ಅವು ನಿಕಲು ಎಂಚಿನ ಬೋರ್ಡ್ ಆಯ್ತದ ಒಂದು ವ್ಯವಸ್ಥೆ ಇದ್ದ ಸಮಾಜಲು ಅವೇ ನಿಕಲು ಪನೊಂದು ಹೋಪಿನ ಎಂಚಿನ ಪ್ರಯತ್ನನು ಮಂತದಾರೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ ಸರ್, ರಷ್ಯಾದ ಎಂಚ ಸರ್? ರಷ್ಯಾದ ಬಾರಿ ಎಡ್ಡೆಡ್ ವಿಷಯ ಈ ಸಲ ರಷ್ಯಾದಾರೆ ಕರ್ನ ಸಲ ಮುಲ್ತಾರು ರಷ್ಯಾಗೆ ಬೋದು ಬೈದಿನ ಕೆನಡಾ ಸರ್. ಈ ರಡ್ಡ್ ಟೀಮ್ ದ ಈ ಸ್ಪರ್ಧೆ ಉಂಡತೆ ಎಂಕ್ಲೆಗೆ ಮಸ್ತ್ ಬಂಗದಾಯ ಬನ್ನಗ ರಡ್ಡ್ ಟೀಮ್ ಲ ಸ್ಕ್ರಿಪ್ಟ್ ಗೆ ಮಸ್ತ್ ಬೆನ್ಪುಂಡು. ರಡ್ಡ್ ಟೀಮ್ ದಕುಲ್ಲ ಸ್ಕ್ರಿಪ್ಟ್ ಗೆ ಮಸ್ತ್ ಬೆನ್ಪೇರು. ರಡ್ಡ್ ಟೀಮ್ ದಕಲ್ಲ ಕಾಸ್ಟ್ಯೂಮ್ಗು ಬೊಕ ಎಲ್ಲೆಲ್ಲೆ ಪಂಚಸ್ಗೆ ಮಲ್ಲ ದುನ್ನದ ಡೈಲಾಗ್ ರಡ್ಡ್ ಟೀಮ್ ದಕುಲ್ಲ ಬೆನ್ಪೇರು. ಸೊ ಎಂಕ್ಲೆಗೆ ನಿಜವಾದ ಬಂಗದ ಬೇಲೆ ಏರೇನು ಮಿತ್ತು ಏರೇನು ತೀರ್ಥ ದೀಪನ ಮಾಡಿದ್ರು. ರಡ್ಡ್ ಟೀಮುಲ ಎಡ್ಡೆ ಪ್ರತಿಭಾವಂತರ ಟೀಮ್ ತೂಕದಾದ ಬುಣಂದು. ಓಕೆ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ ಮಾತ್ರ ಉಲಾಯಿಡಂತ ಖುಷಿ ಆವೊಂದುಂಡು ಸರ್, ನಿಕ್ಲೆ ಬಂಗ ಆವೊಂದುಂಡು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಸೊ ಆಸ್ ಯೂಶುವಲ್ ನಮ್ಮ ಸೂರಜ್ ಇಂಟರ್ನ್ಯಾಷನಲ್ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಓಕೆ ಅತೆ ಸೈ ಅತೆ. ಓಕೆ, ಡನ್. ಸೊ ಐಕೋಸ್ಕರ ಯಾನ್ ವಿಮಲಾ ಶೆಟ್ಟಿ ಮೇರೆ ದಯಮಾಲ್ತು ವೇದಿಕೆದ ಮಿತ್ತು ಬರಡು. ಸೊ ಈ ಒಂದು ಅವಾರ್ಡ್ ಕೊರ್ರೆ ಜೋರಾಯಿನ ಚಪ್ಪಾಳೆ. Suraj International CPL Season Award, cash 5,000 rupees. Rohit Sakshi, Anchane Suchitra and Prabha Theatre Award, movie tickets for the team. Yes, thank you madam. Thank you Vimala Shetty. Thank you so much. Yeah, thank you. Okay. So well, Radd team da ಪೈಪೋಟಿ ನಿಕಲ್ತು ಯಾರು ಓರಿಯರ್ದ ಮಿತ್ತು ಓರಿಯೆ ಪನ್ಮುನಂಚಿನ ಒಂದು ಟೀಮ್ ದ ಪರ್ಫಾರ್ಮೆನ್ಸ್ ಇತ್ತನ. ಸೊ ಐಕೋಸ್ಕರ ರಡ್ಡ್ ಟೀಮ್ಗಳು ಒಂದು ಜೋರಾದ ಚಪ್ಪಾಳೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಫಾರ್ SN Vergo ಫ್ರೆಂಡ್ಸ್ ಆ್ಯಂಡ್ ಅಂಚನೆ ಗೋ ಹಿಲ್ ಸಾಕ್ಷಿ. ಸೊ ವೆಲ್ ಇದು ನಮ್ಮ ರಡ್ಡ್ ಜನ ಒಟ್ಟಿಗೆ ಜಡ್ಜಸ್ ಸೇರ್ದು ಕೊರನಂಚಿನ ಮಾರ್ಕ್ಸ್. ಸೊ ನೆಟ್ ದಾಲ ವಿಶೇಷ ಇಜ್ಜಿ ಪ್ರೀಮಿಯರ್ ಲೀಗ್ ಒಂಜಿ ರಡ್ಡ್ ಮಾರ್ಕ್ ಎಕ್ಸ್ಟ್ರಾ ಆ್ಯಡ್ ಆಪುಣಾತೆ. ಸೊ ರಡ್ಡ್ ಟೀಮ್ಗಳ ಅಕೌಂಟ್ ಓಪನ್ ಮಲ್ದೆ ರಡ್ಡ್ ಪಾಯಿಂಟ್ಸ್ ತೆಗೆದು ನಾಗಲ ಬೋರ್ಡುಗು. ಸೊ ಇನ್ನಿತ ಪರ್ಫಾರ್ಮೆನ್ಸ್ ದಮಿತ್ತು ಒಂಜಿ ರಡ್ಡ್ ಮಾರ್ಕ್ಸ್ ಏರೇ ಪೋಪುನು ಬಂದು ನಮ್ಮ ತೂವೊಂದುಲ್ಲ. ಸೊ ಸುರುಕಾದ ಪರ್ಫಾರ್ಮೆನ್ಸ್ ಮಲ್ತೀನಿ SN Vergo. ಸೊ ರಾಮ್ ಸರ್ ಅಂಚನೆ ಶಶಿ ಸರ್ SN Vergo ಫ್ರೆಂಡ್ಸ್ ಮೊಗಲ್ನ ಪರ್ಫಾರ್ಮೆನ್ಸ್ ತೂದು ಕೊರ್ನಂಚಿನ ಮಾರ್ಕ್ಸ್ is 208. So next, Go Heal Sakshi. SN Vergo friends are the Jastippa at Kammi. Radajantala super performance. Go Heal Sakshi. Moklige ರಾಮ್ ಸರ್ ಅಂಚನೆ ಶಶಿ ಸರ್ ಒಟ್ಟಿಗೆ ಸೇರ್ಪಾದ ಕೊರ್ನಂಚಿನ ಮಾರ್ಕ್ಸ್ 190. Congratulations, 2 points on the board and better luck next time. So thank you so much and Barish of the performance Radd team. Joraina Chapale for both the teams. ಓಕೆ, ಸೊ ವೆಲ್ ಇನ್ನಿತ ಎಪಿಸೋಡ್ ನಮ್ಮ ಇಡೆಗೆ ಮುಗಿತೊಂದಿಲ್ಲ. ಸೊ ಫಸ್ಟ್ ಆಫ್ ಆಲ್ ನಮ್ಮ ಮೋಕೆದ ಜಡ್ಜಸ್ ಶಶಿರಾಜ್ ರಾವ್ ಕಾವೂರ್, ಥ್ಯಾಂಕ್ ಯು ಸೋ ಮಚ್.
ಸೊ ಅಂಚನೆ ಮೈಮ್ ರಾಮದಾಸ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಾತ ವೀಕ್ಷಕರಿಗೆಲ್ಲ ಧನ್ಯವಾದ ಕೊರೊಂದುಲ್ಲ ಎಂಗ್ಲ ಕಾರ್ಯಕ್ರಮ ತೂದು ತೆಲ್ತೀನಿ ಸೊ ವೆಲ್ ದುಮ್ಮದ ಎಪಿಸೋಡ್ ನೆಕ್ಸ್ಟ್ ಎಪಿಸೋಡ್ ನುವೆ ತೆಲಿಕೆ ನುವೆ ಗಮ್ಮತ್ತೊಟ್ಟಿಗೆ ಪಿರೋರ ತಿಕ್ಕುವ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುನು V4 ನ್ಯೂಸ್ ಅಂಚನೆ ಕಲ್ಯಾಣ್ ಜ್ಯುವೆಲರ್ಸ್ ಪ್ರೆಸೆಂಟ್ಸ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 powered by Sun Premium Oil and Aruna Masala. So finally Vijay Vinit signing off from CPL season 2 and stay tuned to V4. CPL